ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇನಿ ಓ ದಿನ ಪಂಡ ಫ್ರೈಡೇ ಇನಿ ಸೊ ಟ್ರಾವೆಲ್ ವ್ಲಾಗ್ ಒಂಜಿ ಎಲ್ಲ ಬ್ರೇಕ್ ಕೊರ್ಕ ಅಂದಲೆ ದಯಪಂಡ ಕಂಟಿನ್ಯೂಸ್ ಅದು ಅವೇ ಬರೋದು ನಿಕಲಿಗೆ ಅವು ದರ ಬೋರ್ ಆಪುಣ ದಾದನ ಎಡ್ಡೆ ಆಪುಜ ಇಜ್ಜ ದಾದನ ಅಂಚ ಪೂರ ಫೀಲ್ ಆವನು ಒಟ್ಟಿಗೆ ಅಂತೂ ಪಾಡರೆ ಸಾಧ್ಯ ಇಜ್ಜಿ ಒಟ್ಟಿಗೆ ಪಂಡ ಒಂಜಿ ಇಡೀ ದಿನ ನಿಕುಲು ತೋಡವು ಸೊ ಅಂಚ ಕಟ್ ಮಂತದ್ದು ಒಂಜೊಂಜಿ ಪ್ಲೇಸ್ನು ಒಂಜೊಂಜಿ ವಿಡಿಯೋ ಮಲ್ತು ಪಾಡೋದಿಲ್ಲ ಸೊ ಇತ್ತೆ ಇಲ್ಲಡು ವಿಡಿಯೋ ಮಲ್ಪಂದೆ ಸುಮಾರು ದಿನ ಆಂಡು ಮಲ್ತದೆ ಇಂಚ ಟ್ರಾವೆಲ್ ವ್ಲಾಗ್ ಪಾಡ್ನಾಗ ಒಂಚೂರು ಪಾತಿರ್ದು ಪಾಡ್ದೆ ನಿಕಲಿಗೆ ಬೋಕ ಏನಂತೂ ಈಜಿ ಅಂತ ಅದನ್ನೆಲ್ಲ ಬೇಜಾರಾಂಡ ಖಾಲಿ ಮೇರೆ ನಾವು ವಾಯ್ಸ್ ಉಂಡು ಖಾಲಿ ಮೇರೆ ಪೋಯಿನ ಜಾಗ ಮಾತ್ರ ತುಚ್ಪೊಂದುಲ್ಲೇರು ಮೇರು ಒಲ್ಲೇರು ಮೇರೆ ಇಜ್ಜರತ ಅಂಚನ ವೀಡಿಯೋ ಬೊಚ್ಚಿ ಎಂದು ಅಡೆಗೆ ತೂಯಿಜಾಡ ಮಿನಿ ಹೆಂಗೆ ಗೊತ್ತಾಪುಣ ಅವೆ ನಿಕಲ್ನ ಕಮೆಂಟ್ಸ್ ನಾಗ ನಿಕುಲ್ ವೀಡಿಯೋ ತೂ ಒಂದೇ ಏನೇನು ಕಮೆಂಟ್ ಪಾಡ್ಬಾರು ಅಂದಿಲ್ಲ ಹೆಂಗೆ ಗೊತ್ತುಂಡು ಜಸ್ಟ್ ಟೈಟಲ್ ತೂದು ಅಂಚನೆ ಕಮೆಂಟ್ ಪಾಡ್ನಕುಲು ಸ್ಕಿಪ್ ಮಲ್ತು ತೂದು ಕಮೆಂಟ್ ಪಾಡ್ನಕುಲು ತೂ ಒಂದೇ ನೀ ಪಾಡ್ನಕುಲು ಹೆಂಗೆ ಗೊತ್ತಾಗೋದು ಕೆಲವರ ಬೈ ಚಾನ್ಸ್ ಇತ್ತೆ ಇನ್ನು ವಿಡಿಯೋ ಒಂಜಿ 20 ಖುಷಿ ಇನ್ನು ವಿಡಿಯೋ ಮಿನಿ ಬೈ ಚಾನ್ಸ್ ಒಂಜಿ 20 minutes ಇತ್ತಂಡ ನಿಕಲ್ನ ಕಮೆಂಟ್ ಒಂಜಿ 5 minutesಗೆ ಬತ್ತದು ಪುಣ ಅಂಚನೆ ಹೆಂಗೆ ಕರ್ತಾ ಪುಣ ಯು ಡಿಂಟ್ ಸಿ ನಿಕುಲ್ ತೂವಂದೇನೆ ಹೆಂಗೆ ಅಡೆಗೆ ಪಾಡ್ದರ್ ಕಮೆಂಟ್ ಅಂದು ಪಂಡ ವಿಡಿಯೋ ತೂವರೆ 20 minutes ಅಂಡಲ್ಲ ಬೋಡು ನಿಕುಲ್ ಐದು ದುಂಬೆ ಕಮೆಂಟ್ ಪಾಡ್ಯಾಡ ಒಂಜಿ 2-3 minutesಗೆ ರಪ್ಪ ವಾವ್ ಇಟ್ಸ್ ನೈಸ್ ಅಂಚ ಹಿಂಚ ಅಂತ ಪಾಡ್ಯಾಡ ಹಿಂಗೆ ಗೊತ್ತಾ ಪುಣ ಏರೋ ಒಂದು ನಿಕುಲ್ ಏನಲ್ಲೇ ಓಕೆನಾ ಸೊ ತನೇಶ್ ಹಾಯ್ ನಿನ್ನ ಶಾಲೆದ ದಂಡಲ ವಿಷಯ ಪನರ ಇತ್ತನ ಪಾನ ಪಾತೇರು ಕಬಡ್ಡಿ ಗೊಬ್ಬುನಾಗ ಬೂರ್ದನ ಎಂಕ್ ಆಯ್ಗ್ ದಾದಾಣ ಬೂರ್ದು ಮೀನಿ ಗಾಯ ಅಂಡ ಆಯ್ನಾಡ ಪಂದು ಪುಜಾವೆ ಎಂಕ್ ಮೀ ಪನ ಕೊಂಚೊಂಜೆ ಗಾಯಲ್ ಪೂರ ತಿಕ್ಕುಡು ಅಪ್ಪಗ ತಿಕ್ಕುದು ಬೂರ್ವೆ ಕಲ್ವೆ ಎಂಕು ರಪ್ಪ ತಿಕ್ಕುದು ಬೂರ್ವೆ ಅಪ್ಪಗಲ ಆಯ್ ಬೂರಿ ದಾದನ ಆಯ್ಗ್ ಬೂರು ಕುಡ್ಲೆ ದಾದನ ಎಂಕುಲ್ ನೆರ್ಪ ಅಂದ ಅಪ್ಪುನ ಅಂಚ ಪಂಪುಜೆ ಅಲ್ಲೇನಾ ಅಲ್ಲ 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 ನೀ ನನಗೆ ಹೇಳೋದಿಲ್ಲಲ್ಲ ಪ್ಲೀಸ್ ನಾವು ಹೆಂಗೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಆಪುಣ ಆಯ್ ಪಾತಿರ್ನ ಕನ್ನಡ ನಿಕಲಿಗೆ ಹೆಂಚು ಆಪುಣ ಹೆಂಗೆ ಕೊಂಚ ಥರ ಟೈಮ್ ಪಾಸ್ ಅವು ಬಲ್ಲ ತನೇಶ್ ಓಕೆ ಜಸ್ಟ್ ಸಿಂಪಲ್ ಆನ್ಸರ್ಸ್ ಕೊರೋನಾ ಅಂಡ್ ಇದೇ ಕನ್ನಡ ಕಷ್ಟ ಆತೆ ಓದರೆ ಬರೆಯರೆ ಪೂರ ಸಬ್ಜೆಕ್ಟ್ಲ ಓಕೆ ಬಟ್ ಕನ್ನಡ ಟಫ್ ಅತ್ತೆ ದಾಯ್ಪಣ್ಣ ಪಾತಿರು ಜರ್ ನೀ ಮಾತಾಡ ಆಗ ನಿಂಗೆ ಎಲ್ಲ ಬರ್ತದೆ ಕನ್ನಡ ಈಸಿ ಆಗ್ತದೆ ಇಲ್ಲಿ ಕೇಳ ನಿಂಗೆ ಗೊತ್ತುಂಟಾ ನಿನ್ನ ಅಮ್ಮ ದೊಡ್ಡ ಕನ್ನಡ ಎಕ್ಸ್ಪರ್ಟ್ ಗೊತ್ತುಂಟಾ ನೀನು ನನ್ನ ಮಗ ಆಗಿ ಅಪೋಸಿಟ್ ನೀನು ಡ್ಯಾಡನ ಆಗಿ ಓಕೆ ಬಲೇಡೆ ಓಕೆ ಶಾಲೆಡ್ ಕಬಡ್ಡಿ ಮನ್ಪುನಾಗ ಬೂರ್ದು ದಾದ ಚೂರು ಸಾಗು ತಾಕೊಂಡ ಅವ ಹೆಂಚೆ ಗೊತ್ತುಂಡೆ ನನ್ನ ಫ್ರೆಂಡ್ ಲೈನ್ ಕ್ರಾಸ್ ಮಾಡ್ತಿದ್ದೆ ಎಂಕಲ್ ಒಂದು ಲೈನ್ ದಿದುಪ್ಪ ಐದು ಕ್ರಾಸ್ ಆದರೆ ಬಲ್ಲಿ ಆಯ್ ಅವನ್ ಇಂಚಲ ಆಗಿದ್ದು ಪೋಯತ್ತೆ ಔಟ್ ಅವನ್ ಈ ಇಂಚ ಅಂತ ಪೋಯ ಅತ್ತ ಅಪ್ಪಗೆ ಯಾನಿ ಊರಿಗೆ ಇಂಚ ಏತು ಶೋಕ್ ಅಲ್ಲ ಅಲ್ಪ ಬ್ಯಾಕ್ ಗ್ರೌಂಡ್ ನೋಡಿದಿಲ್ಲ ಏನೋ ಜೋರ್ ಕಲ್ಕೇರಿ ಬೂರಿನ ಒಂದಕ್ಕೆ ನೇರ ಕಲ್ಕೇರಿ ಓ ಮೈ ಗಾಡ್ ಇಂಚತ್ತು ಅಂಚ ಪೂರ ಎಕ್ಸ್ಟ್ರಾ ಪೂರ ಪಡೋಚಿ ಮಸಾಲ ಉಂಡತ್ತ ಮಸಾಲ ಪೂರ ಪಾಡೋಚಿ ಸೀದಾ ಮನೆ ಪನ್ನು ಬೊಕ ಬೂರ್ದು ವಾಟ್ ಹ್ಯಾಪನ್ ಲಕ್ಕಾಯರ ಏರ್ ಫ್ರೆಂಡ್ಸ್ ಲಕ್ಕಾಯರ ಬರ್ಚಿ ಪುದರ್ ಬರ್ಚಿ ಲಕ್ಕಾಯರ ಟೀಮ್ ಒಬ್ಬ ಏಟ್ ಜನ ಒಲ್ಲೇರು ಟೀಮ್ ಉಡು ಪನ್ನ ಅದು ಪುದರ್ ಪನೋಚಿ ಜಸ್ಟ್ ಕೌಂಟ್ ಮಂತ್ ಪನ್ನ 5 ಜನ ಒಲ್ಲೇರ ಐಟ್ ಲೀಡರ್ ಏರು ನೀನ ಲೀಡರ್ ಮಂತಿದ್ದೀರಾ ಬೇಲೇಜ್ ಅಕಲಿಗೆ ಸತ್ಯ ಬೇಲೇಜ್ ನೀನ ಲೀಡರ್ ಮಂತಿದ್ದೀರಾ ಕೋಡ 16 ಇತ್ತುಂಡು ಅಕ್ಕಲ 17 ಇತ್ತುಂಡು ಇನ್ನಿ ಅಕ್ಕಲ್ಲ ಏತೆ ಮೋನೆ ತುಚ್ಪಾಲೆ ಮಾರ್ರೆ ಅಕ್ಕಲ್ಲ ಇನ್ನಿ 23 ಅಂಡ್ ಅಂಕಲ್ಲ 25 ದಾದಾಣ ನಿಕಲಿಗೆ ದಾದಾಣಲ ಅರ್ಥ ಅಂಡ ಓಕೆ ಇದು ಫೈನಲಿ ಇಂಥ ಮ್ಯಾಚ್ ನಿಕುಲ್ ವಿನ್ ಆಯ್ರು ಸೊ ಒಂದೇ ನಮ್ಮ ಸೆಲೆಬ್ರೇಟ್ ಮಲ್ಪುಗನ ಎಲ್ಲರೂ ಉಂಡು ಒಂದೇ ನಮ್ಮ ಸೆಲೆಬ್ರೇಟ್ ಮಲ್ಪುಗನ ಪಂಚ ತಟ್ಟಿ ಮುಟ್ಟ ಇಲ್ಲ ಸ್ಯಾಟರ್ಡೇನಾ ಓಕೆ ಇಲ್ಲ ದಾಲ ಕೆಲಸ ಇಜ್ಜಿ ನೀನು ಕ್ರಾಫ್ಟಿಗೆ 2 ಕಲರ್ಸ್ ಕೊನೋಡು ಆತೆ ಕೆಲಸ ಇದು ನಾ ಫ್ರೈಡೇ ನೈಟ್ ಅಣ್ಣ ಇಂಕೊಂಚಿ ಕೆಲಸ ಸಿಸರ್ ದೆತ್ತೊನ್ನು ಪೆನ್ಸಿಲ್ ಸ್ಕೇಲ್ ದೆತ್ತೊನ್ನು ಮಾರ್ಕ್ ಮನ್ಪುನು ಕತ್ತೆ ಖಾಲಿ ಒಂಜಿ ಪೇಪರ್ ರಡ್ಡು ಸೇಮ್ ಕಲರ್ ಪೇಪರ್ಸ್ ಕೊನೋಂಗೆ ಅವು ಫುಲ್ಲು ಕಲರ್ದ ಒಂದೇನೆ ಕೊನೋನಿಕ್ ಬುಕ್ ಅವಳು ಸೇಮ್ ಕಲರ್ ಇತ್ತಿನ ರಡ್ ಶೀಟ್ ದೆತ್ತದ ಮನ್
ಅಲ್ಲೇ ಹೆಂಗೆ ದಾದಪ್ಪಲ್ಲೇ ಗೊತ್ತುಂಡೆ ಭಾರಿ ಮಲ್ಲ ವಿಷಯ ನಿನ್ನ ಓಲು ಹೆಂಗ್ ಗೊತ್ತು ಜಿ ಅಲ್ಪ ಪೋದು ನಾಡ್ಲೆ ಇತ್ತೆ ಡ್ಯಾಡ ಬಿಸಿ ಉಳ್ಳೆ ಡ್ಯಾಡ ಯಾನ್ ಹಲೋ ಡಿಯರ್ ಪ್ಲೀಸ್ ರಡ್ ಸೇಮ್ ಕಲರ್ ದ ರಡ್ ಶೀಟ್ ಕನಾಲೆ ಬಂಡ ಯಾ ಬಿಸಿ ಉಳ್ಳೆ ಈ ಪೋದು ಕನ ಪನ್ವೇರು ಏ ಆಪುಜಿ ಈರ್ನ ಡೆಸ್ಕ್ ದಾಡಿಟ್ಟು ಉಪ್ಪುಂಡವು ಈರ್ನ ಡೆಸ್ಕ್ ದಾಡಿಟ್ಟು ಉಪ್ಪುಂಡು ಎಲ್ಲೇ ಈರ್ನ ಜಾಗಕ್ಕೆ ಪೋದು ಅಲ್ಪ ಕೈ ಪಾಡ್ನಾಗ ಹಿರಿಗವು ಶೀಟ್ ತಿಕ್ಕು ಇಜಂಡ ಎರಡು ಹಣ್ಣಲ್ಲ ಬೋರು ಮಂತುಳ್ಳ ಏನಡಕ್ಕೆ ಏನೊಚ್ಚಿ ಡ್ಯಾಡ ಇಚ್ಚಿರು ಬಾಲೆ ಆರ್ ಬಿಸಿ ಇಲ್ಲೇರ್ ಬಾಲೆ ಯು ನೋ ರೈಟ್ ಹೌ ಬಿಸಿ ಇಸ್ ನಾನೊಂಚು 2 days ಈ ಕಾಲ್ ಮಂತನಲ್ಲತ್ತೆ ಯಾನ್ ಮಲ್ತನಲ್ಲತ್ತೆ ಮಿಕ್ ಓಕೆ ನಮ್ಮ ಇರುವೇರು ಕಾಲ್ ಮನ್ಪುನಾಗ ಇಲ್ಲ ಎಲ್ಲ ಕಾಲ್ ಮನ್ಪತ್ತ ಅಪ್ಪಗ ನೆರಡೆ ಏರೆಗ್ ಜಾಸ್ತಿ ತಿಕ್ಕುನು ಇರೇಗ ಇಂಕ ಸರಿ ತಿಂಗ್ ಮಂತಪನ ಎಂಕ್ ನೆರ್ಪೆರಡು ನಿಕ್ಕತ್ತ ಒಕ್ಕ ಈ ಮಂತ್ ಎಲ್ಲ ಕಾಂಡೆ ಯಾರು ಡ್ರಾಪ್ ಮನ್ಪುನಾಗ ಪೋತ್ ಕಲೆಕ್ಟ್ ಮನ್ಪು ಮಾತ್ರ ಇತ್ತೆ ಪಂಡಾತ ಯಾನ್ ಕಾಲ್ ಮಂತುಂಡ ದಾಲೊಪ್ಪು ಈ ಕಾಲ್ ಮಂತುಂಡ ನಿಕ್ ಅಲ್ಪೋರ್ದಿ ಕ್ಲಾಸ್ ಸ್ಟಾರ್ಟ್ ಆಪು ಯು ವಾಂಟ್ ಟು ಸೇ ಡು ಯು ವಾಂಟ್ ಟು ಕಾಲ್ ಹಿಮ್ ಡು ಯು ವಾಂಟ್ ಟು ಆಸ್ಕ್ ಹಿಮ್ ಮೊಕ್ಕದಾದನ್ನೆಲ್ಲ ಸಮಾಚಾರ ಉಂಡ ರಡ್ಡು ದಿನ ಶಾಲೆಗೆ ರಜೆ ಹಾಕಿ ನಾವು ಸುತ್ತಾಡ್ಕೊಂಡು ಬಂದ್ವಿ ಅಲ್ಲ ಇದ್ರ ಬಗ್ಗೆ ನಿಮ್ಗೆ ಏನಾದರೂ ಹೇಳಬೇಕಾ ಹೇಳಿ ರಜೆ ಪಂಡ ಒಂದೇ ಟೆನ್ಷನ್ ನೋಟ್ಸ್ ಇದೆ ಆಂಡ ಕಂಪ್ಲೀಟ್ ಆಂಡ ನೋಟ್ಸ್ ಶಾಲೆ ಟೀಚರ್ ಕೇಂಡೇರಾ ಇಂಗ್ಲಿಷ್ ಉಂಡು ಯಾಕೆ 2 ದಿನ ಬರಲಿಲ್ಲ ಅನ್ಕೇಂಡೇರಾ ವಾಟ್ ಡಿಡ್ ಯು ಸೇ ಆರಿಂಚ ಪಂಡಿ ಈ ಒಂಜಿ ಪನ್ಪಿನಲ್ಲಿ ಇಜ್ಜಿ ಪೋಪಿನ ಅಂತ ಪಂತೋಡತೆ ಫ್ರೆಂಡ್ಸ್ ಪಂಡಾರು ಟೀಚರ್ ಪನ್ನಾರೆ ಅಪ್ಪುಜ ಯಾನ್ ಫ್ರೆಂಡ್ ಪಂತ ಪನ್ನಾರೆ ಫ್ರೆಂಡ್ ಟೀಚರ್ ಪನ್ನಾರೆ ಟೀಚರ್ ಪನ್ನಾರೆ ಬಲಿ ಈರೆ ಟೀಚರ್ ಪಂಡ ಏನ್ ಶೋಕ ಆಪುಂಡು ಅರೆಗ್ಲ ಖುಷಿ ಆಪುಂಡು ಓಕೆ ವ್ಯಾಕ್ಸಿನೇಷನ್ ಆದ WWF ರೀಸೆಂಟ್ ಆದ ಬ್ರೈನ್ ಫೀವರ್ದ ಏರೇರ್ ಪೂರ ಪಾಡಪಾಯಾರು ಮಿಸ್ ಮಾಡ್ತಿದಾರ ಜೋಕುಲೆಗ್ ಮಾತೆಲ್ಲ ಪಾಡಪಾಯರ ಪನ್ಲ ಆ್ಯಕ್ಚುಲಿ ಮಿನ ಮಿಸ್ ಆಂಡ್ ಎಂಕ್ ಪಣ ಹೆಂಗೆ ಗೊತ್ತಾಯ್ಜಿ ಓ ಅಂಚಿನ ಒಂಜಿ ವ್ಯಾಕ್ಸಿನೇಷನ್ ಆತುಂಡು ಬಟ್ ಒಂದು ಪಾಡಾಂಡ ಎಡ್ಡೆ ಎಂದು ಪಂಡೇರು ಸೊ ಐ ಥಾಟ್ ಒಂದು ಮಿಸ್ ಆಂಡ್ ಆನ್ ಏನು ಕುಲಿ ಎನ್ನ ಫ್ರೆಂಡ್ ಅವು ಕಾಲು ಇಂಚ ಅಂತಿಕ್ಕಿಲ್ಲ ಅವು ಕಾಲು ಇಂಚ ಇಂಜೆಕ್ಷನ್ ಬಾಲೆ ಎಕ್ಸ್ಕ್ಯೂಸ್ ಮೀ ಆಯ್ ಪಾಡಿ ಬುಕ್ ಅಂಚ ಪಂಡೆ ತಾವು ಅದನ್ನ ನೋಡಿದ ಕೂಡಲೇ ನಾ ಇದಕ್ಕಿನ್ನದಕ್ಕೆ ಕಲ್ಕೊಂಡು ಅಮ್ಮ ಅಮ್ಮ ಹಬ್ಬ ಗಣೇಶ ಹಬ್ಬ ಹಬ್ಬ ಇತ್ತಿನ ಮತ್ತಿನ ದೇವೇರ ಪುದರ್ ಪೂರ ಲೆಪ್ಪೆ ಆಯಿ ಡ್ರಾಮಾ ಲೆಪ್ಪು ಅರೀರು ಅಮ್ಮ ಅಮ್ಮ ಬಾಯಿಡಿತ್ತಿನ ಫುಲ್ಲು ಮುಲ್ ಥ್ರೋಟ್ ಫುಲ್ಲು ಡ್ರೈ ಆಪುಂಡು ಬಾಯಿ ಫುಲ್ಲು ಡ್ರೈ ಆಪುಂಡು ಬೊಕ್ಕ ಇಂಜೆಕ್ಷನ್ ಕೊರಂದನೆ ಬಾಡಿ ಸ್ವೆಲ್ಲಿಂಗ್ ಆಪುಂಡು ಬೊಕ್ಕ ಮುಲ್ಪುರ ಬೆಗರುಂಡು ಏಸಿಡ್ಲ ಮುಲ್ಪುರ ಬೆಗರುಂಡು ಬೊಕ್ಕ ಇಂಚ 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 ಜೋಂಜಿ ಒಂಜಿ -2 ಡಿಗ್ರಿ ಇತ್ತಿನದಕ್ಕೆ ಇಂಚ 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 ಕುಂಬಾರ್ವಾರು ಸತ್ಯಪನ ಎಂಕುಲೆ ಯಾಲ ಬೊಕ್ಕ ಮೇರ್ಲ ಏಪಲ ಆಯ್ಪನ್ಪ ಬಾಲೆ ಜಸ್ಟ್ ಇಂದ ಪೀಜಿಂಗ್ ಚುಚ್ಚಿನ ಲೆಕ್ಕ ಆಪುಂಡು ಅಪ್ಪಗ ಎಂಚ ಪತ್ತೋಚ್ಪಾಲೆ ಇಂಚಾಪುನ್ ಬಾಲೆ ಕಿಂಕಿ ಲೆಕ್ಕ ಆತೆ ಫಿರ 2 minutes ಬುಡ್ದು ಇಂಚ ತೊಚ್ಪಾಲೆ ಕಿಂಕದ ಮೂಲರ ತೊಚ್ಪಾಲೆ ಇಂಚಾಪುನ್ ಬಾಲೆ ಅಮ್ಮ ಇಂಚ ತೊಚ್ಪಾಲೆ ಕೈಯೋಗಿ ಬೀಜದ ಪುಡಿ ಇಂಚ ಬೀಜದ ಪುಡಿ ಅಂಕಲ್ ಕಣ್ಣಾನಾಗ 2 minutes ಆಪುನ್ ಇತೆ ಏತ್ ಸಲ ಇಂಜೆಕ್ಷನ್ ಕೊರ್ಪಾಂಡತ ಇತ್ತೆಲ್ಲ ಪೋಡಿಗೆ ಉಂಡ ನಾನಲ್ಲ ಕಿಡಿಮಿ ತನೀಶ್ ನೆನಪು ದಿಯೋನು ಇತ್ತೆ ನೆಕ್ಸ್ಟ್ ವ್ಯಾಕ್ಸಿನೇಷನ್ ಶಾಲೆಡ್ ಅಥವಾ ಓಲ ಇತ್ತನ ಫಸ್ಟ್ ನೆನಪು ದರೆ ಕೊರ್ಪುನ್ ತುಕನಿಕೆ ಧೈರ್ಯ ಉಣ್ಣದು ಇತ್ತೊಂಜಿ ಹೊಸ ಚಾನಲ್ ತೂಪುನಾಯ ಓ WWF ತೂಪು ಯಾನ್ ತೂತೆ ಯಾನ್ಲ ತೂತೆನ ಕಸಿನ್ಸ್ ಅಕ್ಕಲಿನ ಪೂರ ಏನ ಬ್ರದರ್ ಅದು ಪಡು ಅಕ್ಕಲಿಗೆ ಒಂಜಿ 4th standard 5th standard ಬಂದಾಗ ಒಂದೊಂಜಿ WWF ದ ಕ್ರೇಜ್ ಬರ್ಪುನು F or E I don't know WWF or E ಓಕೆ ಇವೆಗ್ಲ ಅವೇ ಸೇಮ್ ಏಜ್ ಬೈತು ದಾದ ಇಂಟ್ರೆಸ್ಟಿಂಗ್ ವಿಷಯ ಉಂಡ ಪೊಕ್ಕಡೆ ಪೆಟ್ಟು ಹಾಕೋನು ಎಂಕಂತ ಫೇಗ್ಲ ತೋಜುನು ಇಂಚ ಅದು ಮಲ ಕರ್ಬದ ತುಂಡು ಪೂರ ದಾಲ ಬದುಕುದು ಫೇರ್ಗೆ
ನಾನ್ಸೆನ್ಸ್ ಪಕ್ಕಡೆ ಡ್ರಾಮಾ ಅವ್ನು ಡ್ರಾಮಾ ಬಲೆ ಯು ಅಲೆ, ವೇಸ್ಟಿಂಗ್ ಅಲೆ. ಯುವರ್ ಟೈಮ್ ಸಿ ಅಲೆ. ಸಮಥಿಂಗ್ ಯೂಸ್ಫುಲ್ He jumped on him. ದಾದಾಂಡ್ ಅವ ಎಂಟರ್ಟೈನಿಂಗ್ ಒರಿಯಗೊರಿ ಹಾಕೋನ ಎಂಟರ್ಟೈನಿಂಗ್ ವಿಷಯನ ಇತ್ತೆ 2-3 ಡೇಸ್ ದಿಂಚ ಅವೆನ್ ತೂ ಒಂದು ಲೆಂಕೆ ಪಪ್ಪಿತ್ತಾನೆ ಎತ್ತಿಗೆರು ಅಪ್ಪಗ ಕ್ಲಾಸ್ ಇತ್ತೊಮ್ಮೆ ಅಪ್ಪಗ ಅವು ಕ್ಯಾನ್ಸಲ್ ಅಪ್ಪನ ಚಾನಲ್ ಅಲ್ಲ ಆಯ್ನೆ ದೆತ್ತೆ ಮೇನ ರಗಾಲೆ ಬುರ್ಚಿ ಮೀರ್ನ ಪಿತ್ತನೆ ಎತ್ತಿಗೆರುಲ್ಲ ಬುರ್ಚಿ ಹೆಂಗ್ ನೆರಡಲ್ಲ ತಿಕ್ಕರೇಜಿ ಸರಿನೇ ಹೆಂಗ್ ಅವಕ್ಕೆ ಏನಾರ ಇತ್ತು ಯಾನ್ ಸರಿನೇ ಇರ್ಪೇನಾ ಅದು ಸಾಫ್ಟ್ ಅದ್ನ ಇರ್ಪೇನಾ ಯಾನೊಂದು ವಿಷಯ ಪನ್ಪೆ ಸತ್ಯ ಪನ್ಪೆ ಯಾನ್ ಏರೆಗ್ಲ ಆತು ರ್ಯಾಶ್ ಅದು ಒಂಜಿ ಥರ ವಾಯ್ಸ್ ಜೋರ್ ಮಂತದ್ದು ಏರೆಗ್ಲ ನೆರ್ಪುಜಿ ಯಾನ್ ನಾರ್ಮಲಿ ಇಂಚನೆ ಕೂಲದುಪ್ಪೆ ಕೆಲವರ ಗೊತ್ತುಜಿ ಕೆಲವರ ಸಿಚುವೇಶನ್ ತಕ್ಕ ಸಂದರ್ಭ ನೆರರ ಇತ್ತಿನಲ್ಲ ಐ ವಾಯ್ಸ್ ಲೋಟೆ ನೆರ್ದುಪ್ಪೆ ಆಣ ಇಂಬೆಗೂ ಮಾತ್ರ ಇಂಬೇನ ಒರಿಜಿನಲ್ ಕ್ಯಾರೆಕ್ಟರ್ ತೂತೆ ಪಂಡ ಒರಿಜಿನಲ್ ಪನ್ಪುನ ಹೇಳ್ದು ನಮ್ಮ ಪೇರೆಂಟ್ಸ್ ಅದು ಜೋಕುಲ್ಡ ರ್ಯಾಶ್ ಅದು ಪೋಡ ಅಪ್ಪಗನೆ ಕಂಟ್ರೋಲ್ ತಿಕ್ಕುನು ಅಂಚೆಂಗ್ ಕೋಪ ಬತ್ತಿನ ಆಯ್ ಉಪ್ಪು ಜೈನ ಇದ್ರೆ ಆಯ್ ಬಲ್ತುದುಪ್ಪೆ ಒಂದಲ್ಲ ಯಾನು ಇಂಚ ಕೆಲವರೇನ ಎಕ್ಸ್ಪ್ರೆಷನ್ ತುಪ್ಪೆ ಒಂಜಿ ಚೂರು ಬದಲಾವಣೆ ಇತ್ತಿನ ತನೇಶ್ ಎಸ್ಕೇಪ್ ಅಲ್ಪಡ್ದೆ ಆಯ್ ಗೊತ್ತಾಪುಂಡು ಮೇರ್ನ ಕ್ಲಾಸ್ ಉಂಡಿತ್ತೆ ಎಂದು ದೂರ ಪೋಯ್ನಿ ಬಲ ಪಾತೆರ್ದುಪ್ಪು എന്നോട്ട് പാത്തിര് ഏർല ഇജ്ജിർബാലെ തുല ഡാഡ പാത്തിര് ജെರೇನ ವಿಡಿಯೋ ಯಾನ್ ಒರ್ತಿಡಿ ದಿನ ಪಾತಿರ್ದು ಮಕ್ಕಳಿಗೆ ನಮ್ಗೆ ಸುಳ್ಳು ತೂದು ಬೋರದುಪ್ಪು ಈರ್ ಪಂಡ ಮಸ್ತ್ ಇಷ್ಟ ಮಾತಿರಿಗ್ಲ ಓಕೆ ಯಾವೇ ಪಾತಿರ್ನ್ಯಾ ಯಾನ್ಲ ಇರ್ಲ ಒಂದು ಮೂವಿ ತೂಕನ ತುಳು ಮೂವಿ ಅವತಾರ ತೂಕ ಓಕೆ ಯಾನ್ ಮುರಾಣಿ ತೂಯೆ ಎಂಕ್ ಕಾಮಿಡಿ ಸೀನ್ಸ್ ತುಳು ಕಾಮಿಡಿ ಸೀನ್ಸ್ ಪೂರ ತೂಪುನ್ ಪಂಡ ಮಸ್ತ್ ಇಷ್ಟ ಸೊ ಅನ್ಶಾದ ಟೈಮ್ ಪಾಸ್ ಆಪುಂಡು ಯಾನ್ ಸೀರಿಯಲ್ ಪೂರ ಐತೆ ಪೂರ ಉಂತದೆ ಬಿಗ್ ಬಾಸ್ಲ ತೂವೊಂದಿಜ್ಜಿ ಸೀರಿಯಲ್ಲ ತೂವೊಂದಿಜ್ಜಿ ഞാൻ ഏപ്പ ബിഗ് ബോസ് തൂക്കാൻ ಟಿವಿ ಪಾಡಿಯೆ ಅಪ್ಪಗ ಐಕೊಂಜಿ ಸೀಕ್ ಬರ್ಪುನ್ ಟಿವಿ ಬರ್ಪುನ ನೀಜೆ ಕೇಬಲ್ ಇದ್ದಾದನ ಪ್ರಾಬ್ಲಮ್ ಆಪುನ್ ಸೊ ಅಂಚಾದ ಅದು ಟಿವಿಗೆ ಆನ್ ಪಂಡ ಇಷ್ಟ ಎಸ್ ಟಿವಿಗೆ ಆಯ್ ಪಂಡನೆ ಇಷ್ಟ ಯಾನ್ ಅಬ್ಸರ್ವ್ ಮಂತದೆ ಎಂಕಲ್ ಇಲ್ಲದಕ್ಕುಲ್ ಮಾತಿಲ್ಲ ಅವ ಇಂಟರ್ನೆಟ್ ಸರಿ ಪುಣ ಆಯ್ತು ನಂಗೆ ಎಂಕುಲು ಆಯ್ನ ಕೈಡ್ದು ಸ್ನ್ಯಾಚ್ ಮಂತದ್ದು ಚಾನೆಲ್ ಅಥವಾ ಬೋರ್ಡೆಲ್ಲ ಬೇತೆ ಚಾನೆಲ್ ಪಾಡಿಕುಳ್ಳೆ ವೀಡಿಯೋಸ್ ಪಾಡಿಕುಳ್ಳೆ ಸಿಕ್ ಐಕ್ ನೆಟ್ ಇಂಟರ್ನೆಟ್ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಕೇಬಲ್ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಎಂಕುಲ್ ಪನ್ಪ ಅದು ಟಿವಿಗೆ ಇಮೆ ಪಂಡ ಇಷ್ಟ ತೋಜೋಡು ಎಂಕುಲ್ ಪಾಡಿಕುಳ್ಳೆ ಐಕ್ ಸಿಕ್ ಬರ್ಪುಂಡು ಲಿಟ್ರಲಿ ಸಿಕ್ ಓಕೆ ನಮ್ಮೈತೆ ಅವತಾರ ಮೂವಿ ಅಲ್ಲ ಅವೇನು ಪೂರ ಕಲ್ತಿದೆಯೋ ಶೇ ಎಂಕುಲು ಥಿಯೇಟರ್ಗೆ ಹೋದ ಅವತಾರ ಮೂವಿ ತೂತುಜ ಸೊ ಅನ್ಶಾದು ಆಕ್ಚುಲಿ ಹೊರ ತೂದ ಪಿರವರ ಕಾಮಿಡಿ ಸೀನ್ಸ್ ತುಪ್ಪೆ ಟೈಮ್ ಚಾರ್ಲಿ ಅಪ್ಪ ಗೀರೆಂಚ ಬುಲ್ತೊಂದಿದ್ದರು ಚಾರ್ಲಿ ತೂ ನಂಗನ ಅಫ್ ಕೋರ್ಸ್ ಯಾ ಅಂಚ ಪೂರ ಬುಲ್ತುಂದು ಪಕ್ಕಳಿಲ್ಲ ಹೀರೆಂಗ್ ಅಂಚ ಮಂಜೇರ ಇಂಜೆಕ್ಷನ್ ಕೊರಂಗ ಅಮ್ಮ ಓವರ್ ಆಕ್ಟಿಂಗ್ ಓಕೆ ದಟ್ಸ್ ಆಲ್ ಏನಿತ್ತ ಈ ಒಂಜಿ ಥರ ಅಮ್ಮನಲ ಮಗನಲ ಪಟ್ಟಂಗದ ವಿಡಿಯೋನು ಎಡೆಗೆ ಮತ್ತೊಂದಿಲ್ಲ ನಮ್ಮ ಐತ ಅವತಾರ ಮೂವಿ ತೂದು ಅಡೆಗೆ ಮನಸ್ಲ ಮಂತದ್ ಮುಗಿತು ಬಿಡ್ಪ ದಟ್ಸ್ ಆಲ್ ಯಾವ ಮುಗಿಯಪ್ಪ ಅವನು ತಿಕ್ಕುವೆ ಅನಾಯ್ನಾತು ಬೇಗ ಬುಕ್ ಕೊಂಚಿ ಪಸದಾಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಮೈ ಟೇಕ್ ಕೇರ್ ಮಾತೆಲ್ಲ ಎಲ್ಲ ಮನಸ್ಸಿಗೆ ಬೇಜಾರು ಮಾಡ್ಕೊಂಡು ಜೇಪಲ್ಲ ತಿಳ್ತೊಂದು ಪ್ಲೇ ಬಾಯ್ ಪುಷ್ಪ